ಭೂಮಿ ಮತ್ತು ಪುಟ್ಟಿನ ಪ್ರತಿ ಒಂಜಿ ಜೀವರಾಶಿಗಳ ದೇವರನ್ನ ದಯ ಪಂಪಿನ ಬೋಡಿಗೆ ಧರ್ಮಪುರತಾರಸು ಯೋಗರಾಜಗ ದೇವರನ್ನ ದಯ ಉಂಡು ಪಂಪಿನಕ್ಕೆ ಯಾನೇ ಸತ್ಯ ಅಪ್ಪಾಜಿನ ಕಾಲ ಕರಿಬಕ್ಕ ಈ ಊರ್ದ ಪಟ್ಟದ ಮನೆ ನನ್ನ ಅಪ್ಪಾಜನ್ನ ಕೈ ಕೊರಿಯರು ಕೊರ್ಲಿಡ ಆರೋಗ್ಯ ಮತ್ತೊಂದು ಬರುವುದಿಲ್ಲ ಆತ ಮಾತ್ರ ಮದಿಮೇಳ ಮಂತೇನೆ ಒಂಜಿ ಪೊಣ್ಣು ಬಾರಿಗೆ ಜನ್ಮನ ಕೊರಿಯರು ಆದ್ಯತ್ ಮನಸ್ಸಿಗೆ ಬೇಜಾರು ಬಂಡ ಕೊಡದಿನ ಕಲವಿನಂಚಿನ ಬೇಜಾರು ಬಾಲ ವಿದ್ಯಾಭ್ಯಾಸ ಕಲ್ತದ ಬಾರಿ ಬಿರ್ಸದಿ ಆತಲು ಎಲ್ಲನ್ನು ತೂವಡಿಂದ ಅಪಾಪಗೆ ಬಂದು ಬರುತ್ತಿತ್ತಲ್ಲ ದಾನ ಬೇಜಾರು ದಾನ ಬಾಲ ಇನ್ನೂ ತೂರ ಮನಸ್ಸಿಗೆ ಬಾರಿ ಸಂತೋಷ ಬಂದಿತ್ತು ಏಪಲನ್ನ ಚಾವಡಿಗೆ ಬಂತು ನಾಲಿ ಇನ್ನಿದಾನೆ ಬೈದಿದ್ದ ಒಂದು ಆಲೋಚನೆ ಮತ್ತೊಂದು ಪುಣ್ಣ ಕೊಡ್ತು ಒರಾಣ ಬತ್ತ ಚಾವಡಿ ಬೊಗ್ಗೆತ್ತ ಬಾಲ ನಿನ್ನ ಉಡಲು ದಾದನ ಒಂದು ವಿಚಾರ ಪರಡು ಬಂಟ ಉದ್ದೇಶ ಇಡೀ ಮುಟ್ಟ ಬಂತಂದು ಬೈದ ಅಂದಂದೆ ದಾದ ನಿನ್ನ ಪ್ರಕಾರ ಅಯ್ಯ ಇನ್ನೊಂದು ವಿಷಯ ತಿರಿಪಾಯಗೋಸ್ಕರ ಯಾರು ಪಾಡೋದು ಬರ್ತೀರಾ ಬಿದ್ದಾನೆ ಅಷ್ಟೇ ಎನ್ನ ಬದುಕಿಗೆ ರಿಂಚು ಉಳ್ಳರೆ ಮಲ್ಲೋಜಿ ಕಡಲಿಸಿರಕ್ಕೆ ಇನ್ನು ಮನಸ್ಸು ಮನಸ್ಸು ನೀರು ಪಾಡ್ತಿನ ಕಡಲೆಲ್ಲ ಕೈ ಹಾಕ್ತೀನಿ ಅಂದಪ್ಪ ಹಾಲು ಪಾತ್ರ ಅಲ್ಲಿಗೆ ಪಾತ್ರ ಚಟ ದಾದ ಗೋಡನೆ ತುಂಡ ತರಮನ್ನೆಟ್ಟು ಅಪ್ಪ ತಿನ್ನೊಂದು ಅಯ್ಯ ಬಿದ್ದಾಲೆ ಅತ್ತೆ ಪುಣ್ಯಮೆ ಬಂದಾಗ ತೋಜಿನ ಕಡಲು ಉಳ್ಕಡ್ದು ಬರ್ಪಣಿಗೆ ಅಂಚನೆ ಏನನ್ನ ತೂನಗ ಈಗ ಮನಸ್ಸಿನ ಉಳ್ಕಡ್ದು ಬರ್ಪಿನಿ ಸತ್ಯ ರುಪ್ಪಿದ ಕರಲ್ಲ ಉಳ್ಕಾಡ್ದಿ ಕೊಡತಾಕ ಓಲು ಉಲೈ ಬೋಲು ಅಲೆ ನುಪ್ಪುದ ಒಂಜೇ ತಿನ್ಪುರ ಬಂಡ ಬೇತದಾದ ವಿಷಯ ಅಲ್ಲಿಗೆ ದಾದ ಬೇತೆ ದಾದ ಬೇರೆ ಬೇತೆ ದಾದ ಬೇರೆ ನಿನ್ನೊಟ್ಟಿಗೆ ಅಪ್ಪ ತಿರ್ಗೊಂಡು ಪುನಃ ಅಪ್ಪಾಜಿ ಎನ್ನ ಮನಸ್ಸಿನ ಒಂಜಿ ಆಸೆನ ಬನಿಯರಿಗೋಸ್ಕರ ಪಾರ್ವಂತಿ ಅನ್ನು ಬರ್ತಿನಾನೆ ಪ್ರಾಯವತಿನ ಪುಣ್ಣಂತ ಇಡೀ ಏಪನ ತನ್ನದು ಬರ್ಪಿನಾನೆ ಒಂದು ಅಂಡ ಮದುವೆ ಮಲ್ಪುಡದ ತೀರ್ಮಾನವೇ ಅವು ಅಪ್ಪನ ಕರ್ತವ್ಯ ಮಗ ಮದುವೆ ಮಲ್ಪುಡ ಯೋಚನೆ ಮಾಡ್ತಿದೆ ಏನ್ ಅಯ್ಯ ಈಗ ನನ್ನ ಆಡ್ನಾಡು ಗೊತ್ತ ಮದುವೆನ ಮಲ್ಪುನಂಚಿನ ಯೋಚನೆ ಬಿಡ್ಲೆ ಅಂದೆ ಆನ್ಬರ್ಚಿ ವಿಶಾಲ ಬೇತೆಗೆ ಎಂಚಿನ ಇಗ್ಗಾದ ಮದ್ನ ಬೆಚ್ಚಿರದೆ ಅತ್ತೆ ಯಾನ ನಾಟ್ನ ಈರ್ ನಾಡ್ನ ಬುಡ್ಚಿ ಯಾನ ನಾಟ್ನ ಬುಡ್ಚಿ ನಾವೇನ ಬನ್ನಿ ನಾಟ ಅಗತ್ಯ ಜಾಲೆ ನಾಡುತ್ತಿದ್ದೇನೆ ಅಯ್ಯ ಬೇತೇರ್ಲತ್ತೆ ಮಗ పొరుల సనాతని ఆయన బుద్ధివంతికి అత్త ఆ ఎంచిన నరమని పనుకున్నాను పూరల తిరిగిన పుణ్యాన ఆయనే మద్వే ఆవిడ తీర్మానం బయదే మనసు తీదే ఆయన ఒట్టు మద్వే మర్చిపోవాలి ಆಮೇಲೆ ಅಲೆಗಂಡ ಆಡುಂಡು ಎಂಕ ಆಡುದ ತಿಕ್ಕುದು ಬೋಡಂತೆ ಅವತ್ತು ಯಾರು ಮಲ್ಪತ್ತ ಇರ್ತು ನಾಯನ ಯಾನ್ ಮತ್ ಬೇಡ ಅಂದ್ರೆ ಈ ತೂತಿತ್ತನ ಈ ತೂತು ಜೇರಣ್ಣ ತಿಕ್ಕಿರು ತಿಕ್ಕ ತುಕ ಏರಣ್ಣ ತಿಕ್ಕ ಬಾಲ ನಿನ್ನ ಉಡಂದ ಆಸನ ಈ ಪಣೊಂದಿಲ್ಲ ಆಡ ಒಂಜಿ ವಿಚಾರಣಕ್ಕೆ ಪಣೊಂದಿಲ್ಲ ಸನಾತನ ಮದುವೆ ಅప్పుడు ತಪ್ಪತ್ತು ಆನಲ್ಲ ಯಾನೊಂದಿ ನಿನ್ನ ಅಮ್ಮೆ ಆಯನ ಅಂಚನೆ ಯಾನು ಮೂರು ಯಾನು ಯೋಚನೆ ಮಾಡ್ಕೊಡ ಆಯನ ಗೊತ್ತಿಲ್ಲ ಯೋಚನೆ ಎನ್ನು 65 ಜನ 60 ಪ್ರದೀಪಿ ಅಂದು ಹಾಗೆ ಎಲ್ಲಪ್ಪನಿಗೆ ಅಪ್ಪಮ್ಮಗೆ ಪಾತ್ರ ಕೊಡ್ತೆ ಎನ್ನ ಮಗಳನ್ನು ನಿನ್ನ ಮಗಳಿಗೆ ಕೊಡ್ತು ಮದುವೆ ಮಾಡ್ಕೊಂಡು ಅಂದು ಯೋಚನೆ ಮಾಡ್ತಾನೆ ಅಯ್ಯ ಪ್ರದೀಪಗೆ ನಾನು ಕುರಿತು ಮದುವೆ ಮಾಡ್ಕೊಡು ಅಂದು ಮಗ ಅಂಚದು ಪಣೊಂದಿಲ್ಲ ಈ ಸನಾತನ ಮೋಕಿನ ಬುಡ್ದು ಈ ಪ್ರದೀಪನವರು ಮದುವೆ ಅವಡ ಮಗ ಅಯ್ಯ ಈರ್ದಾದ ನಂಚಿನ ಪನ್ನೊಂದು ಪೋಯರು ಆನವತ್ತಿ ಪೊಣ್ಣಗೆ ಇಂಚಿನೇ ಆವತ್ತು ಮದುವೆ ಆವಡದು ಆಸೆ ಮಲ್ಪಲ್ಲಿಗೆ ಅಂಚಿನ ಆಣ ತಿಕ್ಕಿನ ನಮ್ಮ ಬದುಕಿಂಚಾವ ಬಲ್ಲಿಗೆ ಪ್ರತಿಭೆ ಕುರಿತು ಮದುವೆ ಮಲ್ಪೆ ಬಂಡದ ಅವೇದು ವರ್ಷ ದುಂಬಿ ತೀರ್ಮಾನಕ್ಕೆ ತೊನ್ನಾರು ಸತ್ಯ ಮಗ ಅಂಚೆ ಬಂಡದ ಆಯ್ನೆ ಮದುವೆ ಆವಡದ ಆಲ ಇಜ್ಜತೆ ಪಾತ್ರ ಕೇನೋಡ ಮದುವೆದ ವಿಷಯನ ಬರೀಕದೇದ ಎರಡು ಒಂದು ಬೇತನೆ ವಿಷಯ ಪಾತ್ರಗೋಸ್ಕರ ಪಾರು ಬಂದಿನಾಲೆ ಮದುವೆದ ವಿಚಾರನ ಬಿಡ್ತು ಬೇತನೆ ವಿಚಾರ ಅಂದಯ್ಯ ದಾದ ಮಗು ಮದುವೆ ಆಡಿ ಎಲ್ಲ ನಮ್ಮ ಆವಲಿ ಆನ ಮನಸ್ಸಿನ ತಿರುಚಿನ ಬೇನೆ ನಮ್ಮ ಪನ್ನೊಂದರ ಆ ಒಂದೇ ಮನಸ್ಸು ಬೇನೆ ಎರಡಂದು ಪನ್ನಡ ಮಗು ಅಂದತೆ ಅಯ್ಯ ಓ ಅಪ್ಪ
ಯಾಲ ತೂವೊಂದುಲ್ಲೆ ದಾದಮ್ಮ. ಎನ್ನ ಅಪ್ಪೆರಿಯನ್ನ ಕಳೆಯೊಂಡ ಆಂಡಲ ಕುಡೊಂಚಿ ಮದ್ಮೆ ಈ ರಾಯರು ಅಂದು. ಪತ್ತಿರಂಚಿನ ಪೊಂಜವೆಂಚಿ ಇಪ್ಪೊಡಿತ್ತಿನೆಂಕಲ್ಲ ಇಲ್ಲಡು ಭಾಗ್ಯದ ದೇವಿರಾದಿ ಇಪ್ಪೊಡಿತ್ತಂಡು ಅಂದು. ಅತ್ತ ಭಾಗ್ಯ ಲಕ್ಷ್ಮಿ ಆದಿಕ್ಕೆಲ್ಲ ಇಲ್ಲಡೆ ಬರೋಡಿತ್ತಂಡು ಪತ್ತಿರಂಚಿನ ಪೊಂಜು ಮಾಡ್ಲೆ ಇಂಚು ಉಂಡಯ್ಯ ನಮ್ಮನ್ನು ತೂಂಡ ಆಪುಚಿ ಅಂದು. ಹೊಡಿಚಿ ಬಿಡ್ಲೆ ಕಣ್ಣದಿ ಪಟ್ಟ ಬುಡದಿಗೆ ದೇವರಿತ್ತಿ ಲೆಕ್ಕ ದೇವಿರ ನಮ್ಮ ಇಂಚಿ ನಮಸ್ಕಾರ ಮಲ್ಪನ ಅಂಚಿನ ಇಪ್ಪೊಡಿತ್ತಂಡು ಆಂಡ ಪತ್ತಿರಂಚಿನ ಪೊಂಜು ಇರೇನ್ ತೂಂಡ ತುವಂದಿ ಲೆಕ್ಕ ಮಲ್ತುಂಡು ಸತ್ಯ ಮಗ ಎನ್ನ ಮಗಳ ಲೆಕ್ಕ ತೂಡ ಎನ್ನಿಂಚಿನ ಪೊಂಜು ಬೇರೆದ ಲೆಕ್ಕ ತೂವೊಂದುಲ್ಲೆ ಸತ್ಯ ಮಗ ಆತಿ ಅಯ್ಯ ಒಂಜೇ ಒಂಜಿ ಪ್ರಶ್ನೆ ಉತ್ತರನು ಕೊರು ದಾದ ಮಗ ಆ ಪೊಂಜು ನೀರು ದಾಯಿಗೆ ಮದುವೆ ಆಯ್ರು ಆತ ಎತ್ತದೆ ಪ್ರದೀಪ ಏನನ್ನೇ ಕೊರ್ತು ಮದುವೆ ಮಲ್ಪೆಂದು ಪಾತ್ರ ಕೊಡ್ತಾರತೆ ದಾಯಿ ಮನ್ಪಂಚಿದ ಈ ಪ್ರಶ್ನೆಗೆ ಉತ್ತರ ಈರು ಕೊರುಡಯ್ಯ ಉತ್ತರ ಈರು ಕೊರುಡು ವಾಲೆ ಈ ಕೇನೆಂಚಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಏನು ಕೊಡ್ತು ಕೊರ್ಪಿನಂಚಿನ ಪರಿಸ್ಥಿತಿ ನಿರ್ದುಂಬು ಇತ್ತೀಚಿ ಹಾಂಡ ಈ ಪೊರ್ತುಗಾನಗ ಪರಿಸ್ಥಿತಿ ಒದಗದು ಬತ್ತ ಮಗ ಅಂತೆ ಏನು ಮಗ ಕೇರುಡಂದ ಆಸೆ ಬೇತದಲ್ಲ ದಾಯಿಗೆ ಮದುವೆ ನನ್ನ ಜೀವನ ನಡೆದಿನ ವಂಚಿತ ನಾವು ಎನ್ನ ಕಷ್ಟಗಳ ಸುಖಗಳ ಈ ಅತ್ತನ್ನ ಬೇತೆ ಇರಲೈಚಿ ಎನ್ನ ವಾ ಬಂಗೈತಿನ ನಿನಡನೆ ಯಾರು ಬರ್ಮನು ಅವನ್ ಕೆಲವು ದಿನ ಅಂಡಿಯ ಸರಿಗಟ್ಟಿ ನಿದ್ರೆ ಲೈಚಿ ಆಹಾರಲ ಸೇರುಜಿ ಕಾರಣವೇನೆಂದು ಗೊತ್ತುಂಡ ಆದಾಗೆ ಈ ಊರ ದರ್ಶನ ಯೋಗರಾಜರು ಯಾನು ಓಲೋ ಐತೆ ಅನ್ನ 660 ಪ್ರದೀಪೆ ಎನ್ನ ಅಪ್ಪೆ ಅಮ್ಮೆ ಯಾನು ಎಲ್ಲಿ ಪನಗನೆ ಸೈತೇರು ಅಲ್ಪಡ್ದು ಈಡೆಗೆಲ್ಲ ಎತ್ತೊಂದು ಬತ್ತೇರು ಎಲ್ಲಿ ಪನಗ ಯಾನು ಬಂಡೆನ ಎನ್ನಲ್ಲೆಲ್ಲ ತೊಂದು ಬೋಲೆ ನಮ್ಮ ಕಾಗಜಿ ಬರುತ್ತಾನ ಇಜ್ಜಿ ಆಂಡಲ ಏನಲ್ಲ ತೊಂದು ಬತ್ತೇರು ಮೂಲು ದಾದ ಬಲ್ತೇರು ಏನನ್ನು ಬಾರಿ ಬರುಡ ಸಾಂಕದೇರು ಸಾಂಕನ ಒಂಜಿ ಪಾತ್ರ ಬಂತೇರು ಇಂಚಿನಗೆ ಎನ್ನ ಮಗಲನೆ ಛಾಯಾನ ನಿಕ್ಕೇ ಮದ್ಮೆ ಅಂತ ಕೊರ್ಪೆ ಈ ಊರುನು ಧರ್ಮಪುರನು ನಿಕ್ಕೇಯಾನು ಅಧಿಕಾರನು ಕೊರ್ಪೆ ಈತು ಪುರ ಬಂತೇರು ಅಂಡ ಮುರನಿ ಬೋದಿ ಯಾನ ಮಾಮಣ್ಣಡಕೇಂದೆ ಕೊರ್ಲೆ ಅಧಿಕಾರ ಮಗಲನ ಮದ್ಮೆ ಹೊಲ್ತು ಕೊರ್ಲೇಂದೆ ವಾ ಕಾರಣಗಳ ನಿಕ್ಕ ಮದ್ಮೆ ಹೊಲ್ತು ಕೊರ್ಪುಜಿಂದು ದಾಯ ಎಂದಿಗೆ ಅಂತು ಅವಾಗ ಹೊರನ ಪಾತೆರ ಒಂದು ಬೆಲೆ ಇಜ್ಜ ಊರ ದುರಾಭ್ಯಾಸ ಇಂಕುಂಡುವಿಗೆ ಯಾನ ಪರ್ಪೆಗೆ ಜುಗಾರಿ ಗೊಬ್ಬೆಗೆ ಕಂಬಲಗ ಓಪೆಗೆ ಕೋರಿದ ಗಟ್ಟ ಉಂಡುಗೆ ಐಡದ ಅವರ ವಾ ಕಾರಣಗಳ ಎನ್ನ ಮಗಲನ ಮದ್ಮೆ ಹೊಲ್ತು ಕೊರ್ಪುಜಿ ಇತ್ತ ದಾದ ಮಲ್ಪುರ ಹೆಂಕ ಹಾಲನ್ನು ಮದಪ್ಪೆರ ಸಾಧ್ಯ ಉಂಡಯ ಅಣ್ಣ ಒಂಜೀಶ ಅಂದ್ ಇರ್ನ ಬಗ್ಗೆ ಆರು ತೆರೆಯೊಂದೆರೆ ಜೋತುಜಿ ಬಾಕಿದಗಳು ಕಂಡ ಬಟ್ಟೆ ಕೆವಿ ಬಿತ್ತಲೆ ಮಲ್ತೊಂದುಲ್ಲೇರು ದನಿಕ್ಲೆ ಆರಂಚ ಆರಿಂಚ ಅಂದ್ ನಮ್ಮ ಸಂಗದಲ್ಲಿ ಆಂಡ ಆ ಛಾಯನ ಹೆಂಕ ಮದಪ್ಪೆರ ಆಪುಜಿ ಹಾಲನ್ನು ಮದ್ಮೆ ಆವಡೆ ಈರನ್ ಸಂಗದಲ್ಲಿ ಮದ್ಮೆ ಆವಡೆತ್ತ ಈರೆ ಮುಲ್ತ ಬಟ್ಟೆ ಹೊಡತ್ತ ನಮ್ಮತ್ತೆ ಹೆಚ್ಚಿನ ದುರಾಭ್ಯಾಸ ನೈನ್ ಪುರ ಬುಟ್ಲಿ ಪುರ ಒಂದು ಎಡ್ಡೆ ನರಮನೆ ಅಲ್ಲಿ ಏನರ್ದ ಆ ದುರಭ್ಯಾಸನ ಗುಡಿಯರ ಸಾಧ್ಯ ಉಂಡೆ ಕಕ್ಕೆನು ಓಲಾಂಡಲ ಬುಲ್ತು ಮಲ್ಪರ ಸಾಧ್ಯ ಉಂಡ ಅವಳ ಕೊರುಂಗುನು ಓಲಾಂಡಲ ಕಪ್ಪು ಮಲ್ಪೆರ ಆಪುಡ ಆಪುಂಡ ಎನ್ನ ದುರಭ್ಯಾಸನ ಇಂಕು ಗುಡಿಯರ ಸಾಧ್ಯ ಉಂಡ ನಿಕ್ಕು ಗೊತ್ತುಂಡತ ಎನ್ನ ದುರ್ಭ ಇಳಿ ಒಂಜಿ ಮಾಸ ತಿನ್ಪುಡೇನು ಬುಡ್ದು ಪಂತಿ ತಿನ್ನುವ ಅತ್ತು ಒಂದು ಪಶು ಒಂಜಿ ಪಂತಿ ಅತ್ತಂದೆ ಮಾಸ ತಿನ್ನುವ ಐಡದ ಅವರ ಸಾಧ್ಯ ದಾದ ಮಲ್ಪನೆ ಇಂಚ ಆಗ್ತದ ಇತ್ತೆ ನಂಕ ಬುಡಿಯರಾಯ್ತು ನಮ್ಮ ಸ್ವಭಾವನ ಬದಲಾವಣೆ ಮಲ್ಪರಾಬುಜಿ ಇತ್ತೆ ಆರೇಗ ಅಭ್ಯಾಸ ಇದ್ದನ್ನೇ ಇರ್ತಾರೆ ತಾವು ವಿರೋಧ ಇಲ್ಲಿ ಅಂದು ಆರು ನಮ್ಮ ಕೊಡಕ್ಕೆ ಬರ್ಲೇ ಕಾಣ್ತದ ಅವೊಂದು ಇತ್ತೆ ನಮ್ಮ ದುರಾಭ್ಯಾಸನ ಗುಡಿಯರ ಆಪುಜಿನ್ನ ಆರೆಗ ಆ ದುರಾಭ್ಯಾಸನ ನಮ್ಮ ಕಲ್ಪ ಇತ್ತೆ ನಮ್ಮ ಬರ್ಪತ್ತ ಆರೇಗ್ಲ ಪರಿಯರ ಕಲ್ಪನೆ ನಂಕ ರಡ್ಡು ಲಾಭ ಇಂಚ ಒಂಜಿನೆ ನಂಕ ಬುಕ ಆರು ಬರ್ನಕ ನಂಕಲ ತಿಕ್ಕುಜ ಬುಕಲ ಒಂಜಿ ವಿಷಯ ಉಂಟು ಆರೆಗ ದುರಾಭ್ಯಾಸ ಉಂಟು ಒಂದು ಪ್ರಚಾರ ಉಂಟು ಆರನ ಮಗಲಿನ ಬೇತೆ ಎಲ್ಲ ಮದ್ಮೆ ಆಪುಜಿ ಬುಕ ಇಂಕೆ ಕೊರಡತ್ತ ಬೇತೆ ಗತಿಜ್ಜತ್ತ ತಾನೆಲ್ಲ ಒಂದು ಕೊರಡೆ ಇತ್ತ ವಾ ದುರಾಭ್ಯಾಸ ಉಂಟು ಒಂದು ಮಲ್ಪಾವಡು అయితే ಒಂತೆ ಜನಕ್ಕಳು ದೂರ ಮಲ್ಪೊಂಡ ಒಂತೆ ಮಲ್ಲ ಮಟ್ಟದ ಪ್ರಚಾರ ತಿಕ್ಕೊಂಡ ಇನ್ನ ಓಡ್ದಗಟ್ಟ ಕಂಬುಳ ಪರ್ಪಣೆ ಮಲ್ಲ ಪ್ರಚಾರ ತಿಕ್ಕು ಆ ಅರಸುಲು ವೇಷವಾಟಿಗೆ ಮಲ್ತೊಂದು ಅವು ಬಾರಿ ಮಲ್ಲ ಅವು ಎಲ್ಲಿ ವಿಷಯ ಎಲ್ಲ ಇದು ಇತ್ತು ಮಲ್ಲೆ ಮಲ್ತುಕೊಂಡು ಅಂದಿಟ್ಟ ಇಕ್ಕ ದಾದ ಮಲ್ತು ಅನ್ನ ಏನನ ಸಹಾಯ ಪಡೆಯಬಹುದು ನಮ್ಮ ಜನ ಉಂಟು ಏನು ಇತ್ತ ಯಾನ ಅಲ್ನಡೆ ಬೋಡ ಸೂಳ ಅಡಿಗೆ ಯಾನ ಬೋಡ ತಾನೆ ಬಂದು ಚೆಕ್ ಎಲ್ಲ ಸಾಧ್ಯ ನಮ್ಮ ಮುಸ್ಕು ಮಾಡೋದು ನೀರು ಮುಸ್ಕು ಮಾಡಲಿ ಮಲ್ಲ ಜನ ಗೊತ್ತಾಗ್ತದೆ ಮೋನೆ ತೋಜಿದ ಅಪಘಾತ ಬಿದ್ದಾಡು
ಮಾತೆರೆಗಳ ತಿಕ್ಕೊಂಡು ದಾನೆ ಅಲ್ಲಿ ಅನ್ನಂದು ಪಂಚಗಜ ಇಲ್ಲಿ ಚೌತಿ ಪಂಚಗಜ ತಿಕ್ಕೊಂಡು ಬಂದಿನಿ ನಾನು ಅತ್ತಿ ಯಾನು ಇಲ್ಲದ ಬಾಕಿ ಬಿದೆ ಬತ್ತಿ ಸಾತಿಗೆ ಅಲ್ಲೇ ಜವಳರ ಮಾತ್ರ ಸಾಲು ಅಂತಿದ್ದೀರಿ ಪದ್ಮಲೆ ಬತ್ತಲೆ ಇಲ್ಲದ ಬಾಕಿಲ್ ತೆತ್ತಲ್ಲ ಯಾನ್ ಕೋಪಿನಿ ಮಾಡಿದ್ರಿ ಜವನರ ಗಲಾಟೆ ಐದ್ಯಾನಗಳಿಗೆ ಸಮಾಧಾನ ಪಂಡಿನಿ ಮಾತಿನಿಗ್ಲ ತಿಕ್ಕೊಂಡು ಒಂತ ಸಮಾಧಾನ ಮಲ್ತೊಲ್ಲೆ ಅಂದಿ ಒಲ್ಲ ಗಲಾಟೆ ಮಲ್ತೊಂದು ಪಿರಪೋಯಿರ್ ನಷ್ಟ ಎಂಕತ್ತಿ ಏತ ಆಂಡಲ ನಮ್ಮಗಲತ್ತ ಹೋಯ್ ಪರಿಚಯ ಅಂಡ ಗೊತ್ತಾಯ್ ಜತಿ ದೇವರನೇ ಈ ಊರುಡು ಆದರ್ಶದ ಬಾಲ್ಯದ ಬತ್ತನ ಅಜ್ಪೋಷದ ಪರಬೇರೆಗೆ ಮುಟ್ಟ ಮಾತ್ರ ಎನ್ನ ಪರಿಚಯ ಉಂಡಿ ಏಡು ಮುಟ್ಟನ್ನ ಹಿರೇಜ್ಜಿ ಈ ಊರುಡು ಎನ್ನ ಗೊತ್ತಿ ಚೆನ್ನಾಗಿ ಏರ್ಲ ಇದ್ದೀರಿ ಏನತ್ತ ಪದ್ಮಲೆ ಸುವತ್ತು ನೀರು ಅತಿ ಇರಂಚ ಪನಲಿಯ ನೀರು ಎಂಚಿನ ಪನ್ನದ ಬಾಯಿ ಹಿಂಗೆ ಗೊತ್ತು ಊರ್ದಾಗ ಮಾತ್ರ ಪಂಪೇರಿಗೆ ಬೇರೆ ಸೋಜದು ಅಂಚಿನ ಪನ್ನದ ಬಿದ್ದಾಡ್ಯತ್ತ ಸೂಳೆ ಎಂದು ಮಲ್ಲೆಜ್ಜಿ ಪಲ್ಲೆ ಎಂಕದಾನೆ ಹಾಡಿನ ಪಿಲಿ ಉಂಟು ಪಡೆದು ಊರುಡು ಒತ್ತಿ ಲಕ್ಕದ ಬಾಯರಾಪಜಿ ಅಂದಿ ಸೂ ಬಂಡ ಇಟ್ಟಿದ್ರ ಇಲೆ ಬಂಡ ಭೂಮಿ ಸೂ ಇಲೆ ಒಂದು ಎಡ್ಡೆ ಭೂಮಿ ಏನೆಗಳ ಬೀಜ ಬಿತ್ತುಳಿ ಪುಳೆ ತೆಪ್ಪಲಿ ಅವರೇ ಗೊತ್ತುಂಡ ಸಾರ ಮಂತ್ರಿಯರು ಒಂದು ವಿಚಾರ ಬರೋಣ ರಮ್ಮೆ ಊರ್ವಶಿ ಮೇನಕ್ಕೆ ತಿಲೋತ್ತಮೆ ಮಂಜು ವರ್ಷ ಮೊಗಲ ಬರ್ತಾ ಇದ್ದಂಡ ಅಗ್ಲಿ ಏರಿ ಆ ಕುಲ್ಲ ಎಂಟನ ಸಾಲಿಗೆ ಸೇರ್ತಿರಾಗ್ಲಿ ಅಗ್ಲಿ ಎಂಚ ಬಂದಿರಿ ಅಪ್ಸರಾಂಗನೇರು ವಾರಾಂಗನೇರು ಸುರಾಂಗನೇರೊಂದು ಎಂಟನ ಮಾತ್ರ ಇಂಚವನ್ ಪರತೆ ಇತ್ತೆತ್ತು ಸ್ವಾಮಿ ಇತ್ತೆ ನನ್ನ ತೂನಗೈರಿಗೆ 5 ವರ್ಷ ಆಯ್ಲಿಕದೋದು ಸಾಧಾರಣ ನೀವು 35 ವರ್ಷ ಸ್ವಾಮಿ ಇದ್ದತ್ತು ಒಂದು ಸಮಯಕ್ಕೆ ತುಂಬೆ ನನ್ನ ತೂಡಾಂಡು ಯಾನ ದಿನಟ್ಟು ಬೆನ್ಪುರ ಬೇಲೆ ಆಯ್ತು ಎನ್ನ ಮೇಡ್ದು ಗೊಬ್ಬರ ಬೇಗರೆ ಆಯ್ತು ಎಂದು ಓ ದೇವರೇ ಎನ್ನ ಪೊರುಳು ಇತ್ತ ಕುಂದೊಂದು ಬತ್ತನಿ ಒಂದ ಸಮಯ ತುಂಬ ತೋತುಂಡ ಇಂಚ ಕಿಲ್ಕಿಲಾಗ ಅಪ್ಪ ಚಿರ್ರ ನತ್ತೆ ರಟ್ಟೆನ ಮೇಡ್ದು ಪರಂದು ತೆಕ್ಕರಲ್ಲಕ್ಕಿತ್ತೆ ಇದಕ್ಕೆ ನಮಗಿಚ್ಚ ಅಲ್ಲೇ ಆರ್ದಕ್ಕೆ ಇಲ್ಲಿ ಅದೇ ಯಾನ್ ಪೊರ್ಲಿತ್ತೆ ಅದೇ ಓ ದೇವರೇ ಅಲ್ಲಿ ಯಾರು ಗೊತ್ತುಂಜಿ ಬಂದು ಮಂಡೆ ಅಡಿಕೆ ಬಾಟಿ ಇದು ದಿನಕ್ಕೂ 4 ಸರ್ತಿ ಮೇಲೆ ಬತ್ತು ಹೋಗಿ ಚಂಡಿ ಮಲ್ಲಜಿ ಆರ್ನ ಕೈ ತಲೆ ಬುಕ್ಕರ್ ಇಲ್ಲಿರತ್ತ ಆಡ್ನ ಗುಟ್ಟು ಗೊತ್ತಾಪು ಬಂದದ ತರೆ ಅಡಿಕೆ ಬಾಟಿ ಓ ಸ್ವಾಮಿ ಈ 2 ಸರ್ತಿ ಬಂದಾಗ ಆಪೇದಾರ 4 ಸರ್ತಿ ಬರ್ತಿದ್ದೀರ ಅವರೇ ಗೊತ್ತುಂಡ ಮಲ್ಲಜಿ ನಮ್ಮ ಸುಧಾರಿತಂಗ ಇಲ್ಲಿ ಅಂಚ ಒಟ್ಟಾರೆ ಪದ್ಮಾಲೆ ಜನಗಳಲ್ಲಿ ತೊಂಜಾಲಿ ಎಡ್ಡೆ ಪನವಿತ್ರಗಳ ಮಾತ್ರ ಓಡಿ ಜನ ಎತ್ತೊಂದು ಬರಿಯಾರಂದೇ ಉಳ್ಳಿ ಇದು ಕಾಂಡಲಕ್ಕದ ಪೋತಿ ಓಡೆ ಪೋತಿ ನಾ ಮಾರಿ ಬರ್ಬೇಕು ಅರಮನೆ ಈ ಆಲೋಚನೆ ನಮ್ಮ ಜೀವಮಾನ ಇಡೀ ಬೆಂದಿಂಡ ಇಂಚಿತ್ರ ಒಂಜಿ ಇರ್ಲಿ ಕಟ್ಟಿಯರ ಸಾಧ್ಯ ಉಂಡೆ ಅಂದ ಓಲಾಂಡಲ ಒಂಜಿ ಅನಿರೀಕ್ಷಿತ ಸಂಪತ್ತು ಉಂಡು ನಾಂಡ ಐತ ಪಿರವುಡು ಅಕ್ರಮ ಉಂಡು ಬನ್ಪುನವೇ ಲೆಕ್ಕಾಚಾರ ನಿಗಾಂಟ್ ಈತ ಮಲ್ಲ ಇಲ್ಲು ಕಟ್ಟೋಡು ನಾಂಡ ಏತ್ ಜವನೇರು ಬೆಂತೆರದಲ್ಲ ಏತ್ ಪುಣ್ಯನಕಲ್ನ ಕರಿಮನಿ ಅಡವುದಿತ್ತೀರ ಏತ್ ಜವನೇರಿಗೆ ರೋಗ ಬರ್ತದಿಂದ ನಾನು ಏತ್ ಜವನೇರು ಇಲ್ಲಿದ್ದಂದೆ ಬಲಿಯಾತೀರ ದನ್ನ ಜನ ಬರ್ತೀರಾ ಹೋಗಿದನ ಆರೇನಾ ನಮಸ್ಕಾರ ನಮಸ್ಕಾರ ಬರುಡು ಗೊತ್ತಂడి ಓಡೆ ಮುಟ್ಟ ಬರೋಡು ಇದೆ ಬಲ್ಲಿ ಓಡೆ ಮುಟ್ಟ ಪದ್ನಾಜಿ 17 ವರ್ಷ ಆವಾದ ಎಂಕ್ ಮನಸ್ಸ ಒಂದು ಮಣಿಪಂದ್ರಲ್ಲಿ 14
ಅದು 21 ಅವಿನ ಮಾಮಿಗೆ ಮಾರಿ ನಮ್ಮನೆ ಕೆಂಪು ದೀಪದ ಅಡಿಟ್ಟ ಅಂಚ ಅವು ಮೋನಿಗೆ ಮೂಜಿ ಮೂಜಿ ನಾಲ್ಕು ಮೆತ್ತಾದನಿ ಐದು ಕೆರೆ ಪೇರ ನನ್ನ ಹೊಟ್ಟೆ ಓಡವು ಸರಿ ದೆಕ್ಕಂಡ ಸ್ವರೂಪ ಹೆಚ್ಚು ಅದು ಗೊತ್ತಾವು ಒಳ್ಳೆ ಸರಿಯಿತು ಏರ್ಲಿಲ್ಲ ಹುಳ ಮುಚ್ಚಿದವು ನಮಸ್ಕಾರ ಕೈ ಮುಗಿಯುಂಡೆ ಓ ದೇವರೇ ಎಂಕ ಬಾರಿ ಸಂತೋಷ ಆದ ಹೋಯ್ತ್ರಿನಪ್ಪ ವಿಚಾರ ಆಯ್ ಬಂದೆ ಇಡೀತೆ ಬತ್ನಾರ್ಗೆ ಇರ್ ಬಾರಿ ಮಲ್ಲ ನರಮನಿ ಇರ್ನ ಯೋಗ್ಯತೆ ಬಾರಿ ಯೋಗ್ಯತೆ ಮಲ್ಲ ಅಂದತೆ ಓ ದೇವರೇ ಎನ್ನ ಭಾಗ್ಯಪ್ಪ ಒಂದು ಎನ್ನ ಭಾಗ್ಯ ಇರ್ಲೆಕ್ಕೊಂದು ನಾನು ಎನ್ನ ಲೆಕ್ಕೊಂದು ನಾನು ಇಲ್ಲ ಬಾಕಿ ಇಲ್ಲದೆ ಬರ್ಪುರೇನು ಪಂಡ ಬಡವರಿಲ್ಲದೆ ಭಾಗ್ಯರತಿ ಬತ್ತಿರ್ಲೆಕ್ಕ ಭಾಗ್ಯಲಕ್ಷ್ಮಿ ಅಂದಪ್ಪ ಸಂತೋಷ ಆದ ಹೋಯ್ತಿರಿ ಎನ್ನ ಪಾಲಿಗೆ ಆಕಾಶ ಹೊಡೆತಿರೋದ ನಕ್ಷತ್ರಂದೇ ಆಲೋಚನೆ ಮಾಡ್ತವ್ರೆ ಬತ್ತರತಿ ನಿಂಗೆ ಸಣ್ಣ ಮೆದ್ದು ಬಯ ಅಲ್ಲೇ ನೆರ್ಪು ಯಾನೇರಿವೆ ಕುಳ್ಳದು ಅಂಚನೆ ಪಾತ್ರ ಪೌದುಲ್ಲತ ಒಂದ್ಲೆ ಅವು ಒಂದು ನೀರಿಗೆ ಬೆಚ್ಚ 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 ನನ್ನ ನಿನ್ನಾತ ಬೆಚ್ಚ ತಗಡಿ ಬೆಚ್ಚ ಅದತ್ತೆ ಪರಿಹಾರ ಇರಿಗೆ ಬೆಚ್ಚನ ಚಪ್ಪೆನಾ ಬಹುಶಃ ಅವ ಹಿರಿಗಿಂದೆ ಊರಿದ್ರೆ ಅದು ಉಪ್ಪಡು ಸ್ನೇಹ ಪರಾ ಕಟ್ಟ ಬರಿಟ್ಟು ಪರಾ ತಾರೆಡೆ ರಟ್ಟು ಬೊಂಡೊಂಡಿಯ ಅವ್ ಮೇರೆಗಿಂದೆ ಊರಿದ್ರೆ ಅದು ಕೊಡು ನಮ್ಮ ಅವಸ್ಥೆ ನಮ್ಗೆ ಪರಾ ಬೊಂಡ ಒಂದು ಪರಾ ಸಾಹಿತ್ಯ ಬರ್ತಿ ಹೊಸ ಅಂದ್ರೆ ಹೊಸ ಗೆಣಸುದ ಪನಿದು ಪೇರುಂಡು ಪರ್ಪರ ಗೆಣಸು ಕಂಜಿ ಹೊಡೆದು ಅಂದ್ ಗೆಣಸು ಬಡಿಸ್ಪಾರ ಓಯ್ ರದ್ದು ಕಂಜವನೇಟ ಗೆಣಸು ಬೊಕ್ಕ ಆಯ್ತು ಬುಕ್ಕ ಗೊಡ್ಡು ಆಯ್ತ ಕಂಜಿ ಮಾಡೊಂದ ಗೊಡ್ಡು ಇನ್ನ ಲೆಕ್ಕ ಅಂದೆ ಮಲ್ಲೆ ಚಪ್ಪ ಸಂತೋಷ ಆದ ಹೋಯ್ತಿಂಡು ಇಡೀ ಬತ್ತಿ ಬುಕ್ಕ ಕೊರ್ತು ಹಾಲು ಬರ್ಪಿರ್ನಜ್ಜಿ ಇಡೀ ದಾಯ ಬರ್ಪಿರ್ ಬಂದ ವಿಚಾರ ಈ ರೇಗ್ಲ ಗೊತ್ತುಂಡು ಎಂಕ್ಲ ಗೊತ್ತುಂಡು ದಾಯ ಕಡಿಸವನು ಬಲೆ ಪೋಯಿ ನಮಗಾಗಿ ಕಾದಿದೆ ಮಂಚ ದೇವರ ನಜ ಇಕ್ಕ ಮಾಡೋದು ಗೊತ್ತಿಲ್ಲ ಬೊಕ ಎಕ್ಕವ್ವ ಗತ್ತೀಚಿ ಬೇತೊಂಜಿ ವಿಷಯ ಮಾಡೋದು ಗೊತ್ತಿಲ್ಲ ಈ ರೀತಿದ ಒಂಜಿ ಕಸುಬು ನೀ ಮಲ್ತೊಂದುಲ್ಲ ಈ ಆದ ಮನಸ್ಸಿಕ್ಕದ ಈ ಕೆಲಸ ಮಲ್ತೊಂದ ವಾ ಪೊಣ್ಣುಲ ಬಯಕದ ಈ ಕಸುಬು ಮಲ್ಪೆರೆ ಸಾಧ್ಯ ಖಂಡಿತ ಆಯ್ತ ಪಿರವುಡು ಒಂಜಿ ಬೇಜಾರದ ಕತೆ ಖಂಡಿತವಾದಲಿ ಇಪ್ಪುಂಟು ಒಂಜಿ ಆಣನ ಶೋಷಣೆ ಬಂದ್ರು ಮೆಕ್ಕಲ ಪಿರವುಡು ಖಂಡಿತವಾದಲಿ ಇಪ್ಪೆರ ಸಾಧ್ಯತೆ ಉಂಟು ಆದಿತ್ಯ ಶೋಷಣೆ ಮಲ್ತಿಪ್ಪೆರ ಸಾಧ್ಯ ಉಂಟು ಬೇಜಾರು ಮಲ್ಪಡ್ಚಿ ಏನ ಇಕ್ಕಬಹುದು ಓಡೋದು ಬರ್ತೀನಿ ಅಂತ ನೀನೊಂಜಿ ಜೀವನದ ಉದ್ಧಾರ ಮಲ್ಪುಗ ನನ್ನ ಈ ಕಸುಬು ಮಲ್ಪುನ್ನೇ ಬೊಡ್ಚಿ ಆ ರೀತಿದ ಒಂಜಿ ವ್ಯವಸ್ಥೆ ನಿಕ್ಕ ಮಲ್ಪುಗ ಪನ್ಪುನ ಉದ್ದೇಶ ಅಂತೀನಿ ಸ್ವಾಮಿ ಎಂಕಲ ಈ ಎನ್ನ ಬೇಲೆಡ್ ದಾದನೋ ಮನಸ್ಸು ಜಿಗುಪ್ಸೆ ಪತ್ತದ ಬೋಲಿ ಆಂಡ ಆ ಬೇಲೆಡ್ ಬುಡಿ ಅಂಡ ಯಾನ ಬದುಕಿರ ಸಾಧಿಂಚ ಅನ್ವರಿ ಏತು ಬೋಡಂಡಲ ಕೊರಲಿ ಓಲು ಬೋಡಂಡಲ ಕೊರಲಿ ಎಂಚ ಬೋಡಂಡಲ ಕೊರಲಿ ಏರಡ ಬೋಡಂಡಲ ಕೊರಲಿ ಅತ್ತ ಏತದಾಲೈಚಿ ಈ ಊರು ದರಸರು ಯೋಗರಾಜರು ಅಂದಪ್ಪ ಎನ್ನ ಮಾಮಣ್ಣೆ ಏತೋ ಸರ್ತಿ ಎಂಕ ಅಧಿಕಾರ ಕೊರ್ಪೆ ಬಂತೇನೆ ಇನಿ ಮುಟ್ಟ ಅಧಿಕಾರ ಕೊರ್ತಿಜೆ ಇತ್ತ ಎಂಕ ಅಧಿಕಾರ ತಿಕ್ಕೊಡು ನಂಡ ಆರ್ನ ಮಗಲೆಲ್ಲ ಯಾನು ಮದ್ಮೆ ಅವಡು ನಂಡ ಅರಸುಲೆಗ ಬಾರಿ ಮಲ್ಲ ದುರಾಭ್ಯಾಸ ಉಂಡು ಒಂದು ಪ್ರಚಾರ ಅವಡು ಏತೆ ಹೋಗ್ಲತ್ತು ನಿನ್ನ ಲೆಕ್ಕಂದನಕ್ಕೆಲ್ಲ ಸಾವಾಸ ಉಂಡು ಬಂಡದು ಊರಿಡಿ ಪ್ರಚಾರ ಆಂಡಿಂದಾಂಡ ಎಲ್ಲದಾನೆ ಆರ್ನ ಮಗಲೇನೆ ಬೇತೇರ್ನ ಮದ್ಮೆ ಅರಿಚಿ ಎಂಕೆ ಮದ್ಮೆ ಮಲ್ತದ ಕೊರ್ಪೇನೆ ಎಂಚಾಂಡಲ ಮಲ್ತದ ಆರೇನ ಉಲ ಕೈ ಮಲ್ತದ ಅಯ್ಯೋ ದೇವರೇ ಇದು ಪಾತ್ರಕ್ಕೆ ನನಗೆ ಬಾರಿ ಸಂತೋಷ ಆಂಡ ಏತ್ತು ಬೋಡಂಡಲ ಕೊರಲಿ ಬೇಲೆ ಮಲ್ಪೆ ಏನೊಂದು ಲೆಕ್ಕಚಾರ ಉಂಟು ಈತೆಗೆ ಈತಂದು ಎಂಕೊಂದು 4 ಲಕ್ಷ ಹೊರಡಿದು ಅಣ್ಣ 4 ಲಕ್ಷ 4 ಲಕ್ಷ ಏತು ಸೊನ್ನೆ ಅಂದಲೆ ಗೊತ್ತಿಪ್ಪ ಅವು ಮುಂಗಡ 4 ಲಕ್ಷ ಮುಂಗಡ ಅವು ಕೊಡಿ ಇಜಿನ ಪೂಜಿ ಕೂಡ ಬರೋದು 4 ಲಕ್ಷ ಕೂಡ ಬೊಕ್ಕ ಇಂಚಿನ ಕಮ್ಮಿ ದೈಸೇನೆ ಜಿಬೇಲೆ ಆವಡ ಆಮೇಲೆ ಬರ್ತಿ ಇನಿ ಕತ್ತಲೆ ತೋಲ ಇಡೆಗೆ ಅಂದೆ ಅಪ್ಪಗಂಡ ಪಾಡ್ತಿನ ಗಿರೆ ಮಾಜುರಂಡ ಈರ್ನ ಬೇಲೆ ಆಂದನೆ ಅಂತ ಈ ಮಂಡತ ಕೊರ್ಕ 4 ಲಕ್ಷ ಯಾರು ಪಡ್ದು ಗೊತ್ಬಿಡಿ ನಿನ್ನಡ ಇಜ್ಜಿಯ ಯಾರು ಏನೇನ್ ನಂಬುದತ್ತ ಎರಡ ಬೊಳ್ಳೆಲ್ಲ ಇಜ್ಜಿ ಮಾರೆ ಖರ್ಚಿಗೆ ಕಾಸಿಜ್ಜಿ ಒಳಗೆ ಮಲ್ಲ ದೇವಸ್ಥಾನ ಪುಗ್ಗ ಎಲ್ಲ ಪ್ರಚಾರ ಅಂಡ ಬುಕ್ಕ ಮುಲ್ಪಡ್ತು ಊರ್ದಕ್ಲೆ ನನ್ನ ಗಿಡ ಪೇರು ಅವಳ ಅವು ಅವಂದಿ ದಾದನಾಂಡಲ ಒಂಜಿ ಸಾಧಿ ನಾಡು ಉಂಡು ಇಂಚ ಬಡ್ಡಿಗಿದೆ ತನಕ ಅವ್ವಾತೆ ಬೊಕ್ಕ ಪತ್ತಾಗ
ಏರ್ ಕೊರ್ಪೆರಿಯ ಬಡ್ಡಿಗೆ ನಾಡು ಜನ ಉಂಟು ಹೋಲು ಲೆಕ್ಕದು